ನಮಸ್ಕಾರ. ಒಂದು ಎನ್ನ ಚಾನಲ್ ಅತ್ತು ಒಂದು ನಿಕಲ್ನ ಚಾನಲ್ ಕೋಸ್ಟಲ್ ಎಂಟರ್ಟೈನರ್ಸ್. ಲೈಕ್ ಮಲ್ಪ್ಲೆ, ಶೇರ್ ಮಲ್ಪ್ಲೆ, ಸಬ್ಸ್ಕ್ರೈಬ್ ಮಲ್ಪ್ಲೆ, ಬಕ ಪುರ್ಸೋ ತುಡು ಟೈಮ್ ಬಂದ ಗಂಟೆ ಬೊಟ್ಟಲೆ. ರೋಹಿತ್ ಯಶೋಧ ದಂಪತಿಗಳ ಮೋಕ್ಯದ ಮಗಲೇ ಆರ್ವಿನ ಹುಟ್ಟು ಪರ್ವದ ಸಂಭ್ರಮದ ಗೌಜಿದ ಗರ್ಭದ ಈ ಲೇಸಿ ಹೊರ ಜೋರಾದ ಕೈ ತಾಟಿ ಆರ್ವಿಗಳಿಗೆ ಮಾತನ್ನಲ್ಲ ಬಂದಾಗ ರೆಡಿ 1 2 3 ಪಿಕಪ್ ಕೋಳಿ ಸುಕ್ಕ ಮಾಲ್ಲೆ ಬಂದ ಶಕ್ತಿ ಅದ್ಯಾ ದಿನೇಶ ಒಂಜಿ ನಿಮಿಷ ಈ ಎರಡು ಅಡಿಗೆ ಮಲ್ಪೆರ ಬನ್ನಿ ಅತ್ತು ಆಂತಿಯರ ಬಣ್ಣಗೆ ಇಂಚ ನಾಚಿಕೆ ಅಲ್ಪಡು ಬನ್ನಿ ಮುಗಲ ದಾಟಕ್ಕೆ ಮೂರು ನೋಡಿ ಮಗು ನೋಡ್ತಾ ಇದೆ. ಇನ್ನೊಂದು 10 ಬಂದ ಕುಲಕಂದುಲಿಗೆ 10 ಬಂದು 10 ಬಂದು ಬೇಗ ಬೇಗ ಮಳೆ ರಬ್ಬರ್ ಬ್ಯಾಂಡ್ ಬನ್ನಿ ಅದು ಪೇಂತು ಸರೇ ಸವಾಲು ಏಳು ಬೀಳು ಆದಿ ನಿನ್ನ ನಡೆಯೇ ಕಮಾಲು ನಿಂತ ಏನ್ ತೋರ್ಸಂಡಿ ಮತ್ತೆ ಅದು ನಲ್ಪ ಇತ್ತೆ ಮುಪ್ಪ ಅನ್ನೋದೇ ಮುಪ್ಪ ಆಯ್ತಾ? ಅರೆ ಮೋಹಿನಿ 12 ಗಂಟೆ ಆಯ್ತು ಓಡಿ ಪೋಯಿನಿ. ವಾಮನ ರೂಪ ಮಹೇಶ್ವರ ಪುತ್ರ ವಿಘ್ನ ವಿನಾಶಕ ಪಾದ ನಮಸ್ತೆ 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 ನಮಃ. ಲೇಡೀಸ್ ಪೂಂಜೆ ಲೇಡೀಸ್ ಪೂಂಜೆನಗ್ಲಿ ಆಂಜವ್ ಬೊಕ ವುಮೆನ್ಸ್ ಆಂಜನಗ್ಲಿ ವುಮೆನ್ಸ್ ಅತ್ತು ಮಾರೆ ಮೆನ್ಸ್ ಮೆನ್ಸ್ ನಿಕ್ಕೆ ಗುಜಾಲ್ ಪರೆ ಹೋಗ್ ಜನ ಮೆನ್ಸ್ ಆಂಜನಗ್ಲಿ ಉಂಟು. ರವಿಚಂದ್ರ ಅವರ ನೀವು ಪಾರ್ ಬೈದು ವುಮೆನ್ಸ್ ಬಂದಾಗ ಏಟ ಮೂಲು ಏಳು ಮಾತ ಜೋಕುಲ್ ಬೈದಿರ ಅಕ್ಲೆ ಕೊಂಚ ಗುಂಪು ಉಂಡು ಜನ ಬೋಡು 7 ಜನ ಬೋಡು ಎಂಚ ಬೋಡು ಬಂದಾಗ ಯಾನೊಂಜಿ ಐಟಮ್ ಕಣೆರ ಪನ್ಪೆ ಆ ಐಟಮ್ ಸುರುಕ್ ಇದೇ 7 ಜನ ಏರ್ ಬರ್ಪೇರ ಅಕುಲು ಸೆಕೆಂಡ್ ರೌಂಡ್ ಸೆಲೆಕ್ಟ್ ಆಪೇರ ಅಕುಲು ಇಂತ ಧರ್ಮ ಬಂದಾಗ ಅಕುಲು ನಿಕ್ಕಲಾಂಡೆ ಬಂದಾಗ ನಿಕ್ಕಲು ಇಲ್ಲದ ರೆಕಾರ್ಡ್ಸ್ ಅಂಡಲ ಮಲ್ಲೇಜಿ ಕೊರೋಡಿ ಹೆಂಚಿನ ಕೇಳ್ಪೇರ್ನ ಗೊತ್ತಾ ಈಗ ಅಣ್ಣ ಕೊರೋಡಿ ನಿಕ್ಕಲು ಓಕೆ ರೆಡಿ ಆತ. ಇತ್ತೆ ಇತ್ತೆ ನಿಕ್ಕಲು ಎನ್ನ ಸೊರಕೇನ ಮಂದುತ್ತ ಇತ್ತೆ ನಿಕ್ಕಲು ಅಕಲ್ಡ ದಾದಯಾನ್ ಪನ್ಪೈನೆ ಪತ್ತೊಂದು ಬರೋಡು ರೆಡಿಯಾ 7 ಜನ ಮಾತ್ರ ಪಂತೆ ಪಾರೋದು ಪೋದು ಪಾರೋದು ಪೋದು ಒಂಜಿ ಬಂಗಾರದ ಕಾಜು ಕನವಡು ಒಂದು ಕಾಜು ಉಂಟು ಹಾ ಏತಾಂಡು ರಡ್ಡು 4 5 ರಡ್ಡು ಜನ ನನ ಬೇಗ ಹೋಗಿ ರಡ್ಡ ಎಣ್ಣಂಬೆ ಅವಳು ಅವಳದಿಲ್ಲ ಮೂರು ಏನ ಏನ ಏನು ಏನು ಮೂದಿಲ್ಲ ಗೊತ್ತಿಲ್ಲ ಪತೋಡು ನನ್ನ ಪಗರ್ನ ఒక ಯಾನ್ ಮಲ್ಕೊಂಡ ಇತ್ತೆ ಯಾನ್ ಪಂಡ ಐಟಮು ದಾದಕನ ನೋಡ್ಕೊಂಡ ರೆಡಿ 1 2 3 ಪೂರ ಕಲ್ಲಿ ರೆಡಿ ಇತ್ತೆ ಇಂಕ ದಾದ ನೋಡ್ಕೊಂಡಾಗ ರೆಡಿ 1 2 3 ಪಿಕಪ್ ಆಯ ಕಣೆ ರೆಡಿ ಅಂತ ಇತ್ತೆ ಇಂಕ ದಾದ ನೋಡ್ಕೊಂಡಾಗ 4 ಜನ ರೆಡಿ 1 2 3 4 ಬೆಲ್ಟ್ ಬೋಲೆ ಬೆಲ್ಟ್ ಬೆಲ್ಟ್ ಸೊಂಟದ ಬೆಲ್ಟ್ ಸೊಂಟದ ಬೆಲ್ಟ್ ಸೊಂಟದ ಪೊಂಜನ ಗಡ್ಡ ಬೆಲ್ಟ್ ಉಂಟು ಮಾರೆ ಓ ಪೊಂಜನ ಗಡ್ಡ ಬೆಲ್ಟ್ ಇತ್ತು ಆಂಜನ ಗಡ್ಡ ನೀವು ನೇ ಇರಡು ಆಪುಜೆ ಕುಂಜನ ಇನ್ನು ವೇಸ್ಟ್ ಆಯ್ತಾ ಇರಡಲ್ಲ ಪಟ್ಟೆ ನುರುಪು ಹಾ ಮೂಜಿ ಬೈದು ಮೂಜಿ ಹಾ ಒಂಜಿ ಆಣ ಆಡ ಆಡ ಆಡಪ್ಪು ಹಾ 4 ಜನ ಆಡು ಪೋಲೆ ಡ್ಯಾಡಿ ಒಂಜಿ ಮಾತಾಡೋ ವಿನಂತಿ ಏರ್ ಮಾತ ಬೆಲ್ಟ್ ಕೊಡ್ತೀರಾ ಬೆಲ್ಟ್ ಪಿರ ಕೊರ್ನೆಟ್ಟ ಲಗದೊಂದು ತೋರ್ಚಿ ఒక ನಾಲ್ ಹೆಚ್ಚು ಕಮ್ಮಿ ಅನ್ನೋದ ಇಂಗುಲ್ ಜವಾಬ್ದಾರಿ ಅತ್ತು ನಿಕುಲ್ ಬೆಲ್ಟ್ ಕಣೆ ಕಣ ಇದ್ದಾರೆ ಪಾಪ ಬೆಲ್ಟ್ ಕೊರ್ನಾಕ್ ಇಂಚೋಲ್ಲೇರು ಗೊತ್ತಿಲ್ಲ ಇಂಚೊಪ್ಪೇರು ಪಾಪ ಬೆಲ್ಟ್ ಒಣಸಾಣದ ಬುಡುವೇರು ಐತ ಕ್ಯಾರ್ ಮಾಪನ ಬುಡೇರು ಅದು ಜಾಗರಣೆ ತೂಪೇರು ದಾದ ಬಲ್ಲೆಗೆ ಮೊಬೈಲ್ ಮೊಬೈಲ್ ಆಂಜನ ತೂಪಿಯಾರ ಇತ್ತೆ ರಡ್ಡು ಜನ ಏರು ಯಾನ್ ಪಣ್ಣ ಐಟಮ್ ಕಣಪೇರು ಅಗುಲು ಫಸ್ಟ್ ಸೆಕೆಂಡ್ ಓಕೆದಾ. ಇತ್ತೆ ಎಂಕ್ ದಾದ ಬೋಡು ಪನ್ನಗ ಅವು ಬಾರಿ ಅಮೂಲ್ಯమైన ವಸ್ತು. ಇತ್ತೆ ಎಂಕ್ ರಡ್ಡು ಜನ ಪೊಂಜನಾಕಲ ತರೆತ್ತ ಬೂಜು ಕುಚ್ಚಾರು ಪೋಲೆ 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 ಬೇಗ ಏನಂದು ಗೊತ್ತಿಲ್ಲ ಒಟ್ಟಲ್ಲಿ ಕಣ ಇದೆ ಪಾವಲ ಅಜ್ಜೆ ನೆತ್ತೆ ಗೊತ್ತಿಲ್ಲ ಅದು ಅಲ್ಲಗೈತೆ ಕುಜಲ್ ಪುಣ್ಯನಕಲ ಕುಜಲ್ ಜೀತೆಯಲ್ಲಿ ಒಂಜಿ ಕನ್ನಡಕ ಕನ್ನಡ ಕನ್ನಡಕ ಏರು ಸುರು ಕನಪರ ಗೊತ್ತಿದೆ ಏರು ಕನಪರ ಅಕಲು ಒಳ್ಳೆಯ ಪರಿ ಏರು ಸುರು ಕನಪರ ಅಕಲು ವಿನ್ನರ್. ಎಸ್ ಏನ ಕನ್ನಡ ಹಾಗೆ ನನ್ನ ಪರಡುಡು ಅರೆ ಕನ್ನಡಕ್ಕೆ ನಾಪುಜಿ ಏ ಸಂದೀಪ್ ಆರ ದೀಂಡಲ್ಲ ಪರಾಟುನೆ ದೀಂಡಲ್ಲ ಪರಾಟುನೆ ಅಲ್ಲೇ ಕಾಂತ ಪೂಜಾರ್ಲೆ ಬಲೆ ಈಗ ಬಲೆ ಮೈನಕೊಲ್ಲೆ ಬಲೆ ಪ್ರೈಸ್ ಕೊಡ್ರೆ ಬಲೆ ಜೋರಾನ ಚಪ್ಪಾಳೆ ಕೊಡ್ಲಿ ನಮ್ಮ ಊರಿನ ಕಣ್ಮಣಿ ಜನನಾಯಕ ಆಪತ್ ಬಾಂಧವ. ಊರಿಗೆ ಇವನು ಚಿನ್ನದ ಕಳಶ ಕೃಷ್ಣನ ಕರ್ಣನ ಹೋಲುವ ಮನುಷ್ಯ. ಜೋರಾನ ಚಪ್ಪಾಳೆ ಕೊಡ್ಲಿ. ಮದುವೆ ಹಾಕಿನಕ್ಲಿಗೆ ಮಾತ್ರ ಅವಕಾಶ. ಬೇಗ ಬರೋಡು ನಮ್ಮ ಬೇಗ ಬಡ ಆಗಿನಕ್ಲೆ ನಡಾಡು ಊರು ಅನ್ಸಾದೆ ಬಲೆ ಮಿತ್ತ ಬಲೆ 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 ಸುಚಿತ್ರಕ್ಕ ಬಲೆ ಟೀಮೇಟ್ ಆ ಲೈಟ್ ಸುಚಿತ್ರ ಆಮೇಲೆ ಅವಳು ಯಶೋಧ ಪ್ರಭಾಕ ಬಲೆ ಬಲೆ ಯಶೋಧ ಆ ಪುದರ್ ಬಂದು ಎಷ್ಟು ಪುದರ್ ಬಂದೆ ಲೆಪ್ಪ ಅಲ್ಲಿ ಹೊಸ ಮದಿ ಬಂದು ಬರ ಹೊಸ ಮದಿ ಮಲ್ ಬಲೆ ಹಾ ಅಲ್ಲಿ ಸುಂದರಿ ಅಲ್ಲಿ ಬಲೆ ಬಲ ಮಲ್ಲನ್ಮಿ ಜೊಂಜಿ ಇಲ್ಲ ಉಂಟದ ಅಮ್ಮಲ್ಲಿ ಹಾ ಅಮ್ಮಲ್ಲ ಅಮ್ಮಲ್ಲ ಸುಂಬೆ ಹಾ ಏನು ಅಲಾವು ಬಂಡ ಪುದರ್ ಬಂದೆ ಬೇಬಿ ಅಕ್ಕ ಮದುವೆ ಮದುವೆ ಬಲೆ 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 ಸುಚಿ ಬಲೆ ನಿಕುಲ್ ಲೇಟ್ ಅಣ್ಣ ಬೇರೆ ಮೂಲ ಅಗರ್ಲ ಆಗಿಲ್ಲ ಅಕ್ಕ ಸಿಟೌಟ್ ಆಗಿದೆ ಮೈ ಸುಚ್ಚಿ ಬರ್ತದೆ ಸುಚಿ ಹಾ ಸುಚಿದ್ರಕ್ಕ ಬಲೆ ನನಂಜೆ ನನಂಜೆ ನಂಜೆ ಎರಡು ಮೂಜಿ ನಾಲ್ ನಾನು ಒಂಜಿ ಬಲೆ ಸುನೀತಕ್ಕ ಬಲೆ ವಾ ಈ ಲೈಟ್ ತೋಚಿದ್ದೀನಿ ಬಲೆ ಸುನೀತಕ್ಕ ಬಲೆ ಬಲೆ ರಪ್ಪ ಬಲೆ ಆಂಚ ಹಾ ಇಂಚು ಬಲೆ ಚೂರು ಎದುರು ಬಲೆ ಮೆರೆಗೋಲ ನೆಗಾಡುವ ಸ್ಪರ್ಧೆ ಅಂದ್ರೆ ಪ್ರಥಮ ಬಹುಮಾನ ಇವರಿಗೆ. ದಾಲ ಬಂತು ಜಕಾರ್ದ ಇಂಚ ಮಾಡ್ತು ಪೀಠ ಅಂದ್ರೆ ಐನ್ ಜನ ಪಂಚಮಂಕಾರ ಸಿದ್ಧಿ ಐನೇ ಅಪ್ಪಾರ್ಲುಲ್ಲೇರು ದಾಲಜ್ಜಿ ನಿಕುಲೆ ಅಡಿಗೆ ಮಲ್ತಾರೆ ಅತಿ ಅಡಿಗೆ ಅಲ್ಪಣ ಆತೆ ಅಡಿಗೆ ಅಲ್ಪಣ ಆತೆ ಅಡಿಗೆ ಒಂಜಿ ಕೋರಿ ಸುಕ್ಕ ಎಂಚ ಮಲ್ಪರಂದು ಪಡ್ಯಾರ ಆತೆ ಕೋರಿ ಸುಕ್ಕ ಎಂಚ ಮಲ್ಪರಂದು ಆಂಡ ಆಂಡ ಕಂಡೀಷನ್ ರಡ್ಡು ಉಂಡು ಪನ್ನಗ ನೆಕ್ಸ್ಟ್ ಅಂದು ಪಂಡ್ರಜ್ಜಿ ಬೊಕ್ಕ ಅಂದು ಪಂಡ್ರಜ್ಜಿ ಏರು ಸರಿ ಪನ್ಪೇರು ಏರ್ನ ಸುಕ್ಕ ಸರಿ ಹಾಕುದು ಅಗ್ಲಿಗೆ ನಾವು ಇದೇ ಒಂಜಿ ಕೋಳಿ ಸುಕ್ಕ ಮಲ್ಲೆ ಬಂಡ ಈ ಎರಡು ಅಡಿಗೆ ಮಲ್ಪೆರ ಬನ್ನಿ ಹತ್ತು ಆಂತಿಯರ ಬಣ್ಣ ಎಂಚ ನಾಚಿಕೆ ಆಲ್ಪಡು ಬನ್ನಿ ನೆಕ್ಸ್ಟ್ ಗ್ಯಾಸ್ ಕೊತ್ತಂಬರಿ ಕೊತ್ತಂಬರಿ ಜೀರಿಗೆ ಅರಶಿನ ಪುಳಿ ಬೆಳ್ಳುಳ್ಳಿ ಸಾಂಬಾರ ಮಾಡ್ತೀವಿ. ಏಳಾಪುಡು ಓಲಾಪುಡು ವೆಂಕಮ್ಮ ಪೂವಮ್ಮ ಜಲಜಕಮ್ಮ ಓಲಾಪು ರೆಡಿ ಪನ್ನೆನ್ ಪಂಡ್ರಜ್ಜಿ ಪನ್ನೆನ್ ಪಂಡ್ರಜ್ಜಿ ready 1 2 3 start. Anusha Kavya Dikshita Mamata Ranjita Meenakshi Shweta Kamala Shashi Saraswati Sarika Sanvi Saraswati Dikshita Shweta Anusha Kavyashree ಮೇಘನಾ Prajna Kamalakshi Saraswati Sarojini Sharada Shashi Umavathi Ankita Chaitanya Suketha Shobha Shanta Meenakshi, Sujata. ಸಾಧಾರಣ ಒಂದು ನಾಲ್ಕು ಇಲ್ಲ ಬಂತೆ, ಬಂತೆ ಕಾವ್ಯ, ದಿವ್ಯಾ, ಅಶ್ವಿನಿ, ದೀಕ್ಷಿತಾ, ದೀಕ್ಷಿತಾ, ಸುಕೇತ, ಆಳಾಸ ಮಲ್ಲಿಗೆ ಅಂತ ಕೂದಾರ ಅಂಚಾದ ನನ್ನ ಭಕ್ತರಿಗೆ ಜಾತಿ ಕೂದಾರ ಉಂಟು. ಭಾರಿ ಸಮಯ ಅನ್ಸಿದೆ ಬರಂದೆ. ರೆಡಿಯಾ? Ready, start. Pramila, Saritha, Navya, Divya, Navya, Akkamma, Giriyamma, Seshamma, Jalaja, Vanaja, Suchitrakka, Babita, Lalitha, Shreya, Bhavya, Prajna, Hema, Soumya. Divya, Soumya, ಬೊಕ ರಮಣಿ, ಕೂಸು, ಪ್ರೇಮಕ, ಬೊಕ ದೀಕ್ಷಾ, ಯಶವಂತಿ, ಬೊಕ ದಿವ್ಯಾ. ಆತನ ನಿಜವಾದ ಸಾಲ ಕಟ್ಟಲಿ ಬಂದರು ಬಂದ ಬೇಕು ಅದು చూసి అడిగి ಅಲ್ಪ ಇಂಚಿನ ಮಾತ್ರ ಸುಮಾರು ಗೊತ್ತಾಗ್ತದೆ. ಈಗ ನಿಮ್ಮ ನಿರೀಕ್ಷೆ ಆಂಡ ಗೋವಾದ ಮಾತ ಪುಟಾರ್ ಬಂಡ್ರಜ್ಜಿ ಗೋವಾದ ಅಮ್ಮಲ್ಲೇರಾ ಒಲ್ಲೇರ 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 ಅಮ್ಮ ಒಲ್ಲೇರ ಐದು ಹೂವಾಡ ಒಂದು ಚೀಟಿ ಬಾರ್ದು ಆಕ್ಸೆಪ್ಟ್ ಮಾಡ್ಬೇಡಿ. ರೆಡಿ? ಎದುರು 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 ಈ mind is pillar. ಸರಿ ಸರಿ, ಸ್ಟಾರ್ಟ್. ದೇವಕಿ, ಮೊಯಿನಿ, ರೇವತಿ, ದಿವ್ಯಾ, ಸಬ್ದ, ಕುಸುಮ, ಯಶವಂತಿ, ದೀಕ್ಷಾ, ಬೊಕ ರಚನಾ, ಭಾರತಿ, ಬೊಕ ಸಬ್ದ. ಸುರಿಯಾಕನಲ್ಲಿ ಪಾತ್ರರೊಂದು ಋಣಾನುಬಂಧ ರೂಪೇಣ ಪಶುಪತ್ನಿ ಸುತಾಲಯ ಅಂದ್ ಪನ್ನಗ ಪುಟ್ಟಿನಂಚಿತ್ರ ಒಂಜಿ ಆಣಗಿ ಪೊಣ್ಣು ತಿಕ್ಕೊಡು ಒಂದಾಂಡ, ಪೊಣ್ಣ ಒಂಜಿ ಆಣು ತಿಕ್ಕೊಡು ಒಂದಾಂಡ, ಇಂಚಿತ್ರ ಬಾರಿ ಪೊರ್ಲುದ ಕಾರಿ ಕಟ್ಟೋಡು ಒಂದಾಂಡ, ಇಲ್ಲು ಕಟ್ಟೋಡು ಒಂದಾಂಡ, ಕಿದೆಟ್ ನಾಲ್ಕಾರದ ಪಶು ಸಾಂಕೊಡು ಒಂದಾಂಡ, ಒಂದಕ್ಕೆ ಮಾತೆಕ್ಲ ಋಣಾನುಬಂಧ ಬೋದಿಗೆ ಅಂಚಿತ್ತಿನ ಸಾರ್ಥಕ ಬದುಕದ ನಡಟಿಪ್ಪುನಂಚುತ್ತಿನ ರೋಹಿತ್ ಯಶೋಧ ದಂಪತಿಲನ ಮೋಕ್ಯದ ಮಗಲೇ ಆರ್ವಿನ ಹುಟ್ಟು ಪರ್ವದ ಸಂಭ್ರಮದ ಗೌಜಿದ ಗರ್ಭದ ಈ ಲೇಸಿ ಹೊರ ಜೋರಾಯನ ಕೈ ತಾಟಿ ಆರ್ವಿಗಳಿಗೆ ಮಾತನ್ನದ ಆಶೀರ್ವಾದ ಆದಿಪ್ಪಡೆ. ತುಲೆ ಪೊಣ್ಣ ತುಲೆ ಅಕ್ಕ ಎಲ್ಲ ஞாபகம் வந்து இந்த பொண்ணாவா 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 பொண்ணல ಮಾತ್ರ ಕುಜಾಲ್ಜಿ பொண்ணு ತಿನಿಯರ ಅಂದೇನದು ಕಂಡನಿ ತಿನಿಯರೆ ಕಂಡನಿ ತಿನಿಯರೆ ಆಂಡ ನಿಕ್ಕುಲು ಬಾಯಿಡು ಕುಚಿದು ಬರ್ತೋಡು ಆಪಲ್ ಆಪಲ್ ಬಾಯಿಡು ಕುಚಿದು ಬರ್ತೋಡು ಕೈ ಮಾತ್ರ ಪಿರವು ಬರ್ತೋಡು ಅವನು ಗೊತ್ತಾಗ್ಬಿಡಿತ್ತ ತೂಪ ಮುರಣಿ ಒಂಜಿ ಕೊಟ್ಟು ಪೆಲಕಾಯಿ ಕೊಡ್ತಾ ಗೊತ್ತುಂಡೆ ಇಡೀ ಇಡೀ ಪೆಲಕಾಯಿ ಕೊನೆ ರೆಡಿ ರೆಡಿ ಅಂತ ರೆಡಿ ಒಟ್ಟು ಕಲೆ ಸಾವನ್ನ ಬರ್ತಿ ಚೂರು ಅಶೋಕನ ಒಂಚೂರು ಇಚ್ಚಿವಲ್ಲಿ ready 3 2 1 start. Bro ನಾನು ಸಿಕ್ಕಾಕೊಂಡಿದ್ದೀನಿ ಬ್ರೋ. ಆ ಬೇ ತಿನ್ಪುಡೆ ಬೇ ತಿನ್ಪುಡೆ ಮುಂದೆ ಹುಷಾರು ಬಾಯಿ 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 ತುಸಿದು ಬರ್ತಾನೆ ಬಾಯಿ ತುಸಿದು ಬರ್ತಾನೆ ಏನು ಬೇಗ ತಿಂದ್ರೆ ಹಾಕುದು ಮುಗಲ ದಾಟಕ್ಕೆ ಬೋಳು. ನೋಡಿ ಇಲ್ಲಿ ಮಗು ನೋಡ್ತಾ ಇದೆ. ಇನ್ನೊಂದು ಬೇಕಾ? ಕಪ್ಪು ಬೇಕಾ? ಒಂದು ಸೈಡ್ ತಂದಾನಿ ತಾನು ತಾನಿ ತಂದಾನು. ಖಾಲಿ ಬಂಜಿಗೆ ಏತು ಪರ್ನ ತಿನ್ನೋಲಿ ಗೊತ್ತು. ಆನ್ಸರ್ ಬೇಗ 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 ಬನ್ನಿ. ಆನ್ಸರ್ ಐನು ಪರ್ದು ಕೊಡ ತಿನ್ನೋಲಿ ಬೇಗ. ಒಂಜಿ ಪತ್ತು ದಿನೊಲಿಗೆ ರಕ್ಷಿತ್ ಚೋಲ್ದೆತ್ತದ ನೆಕ್ಸ್ಟ್ ಪ್ರದೀಪ್ ಪ್ರದೀಪ್ ಸುಧಾಕರೇ ಸುಧಾಕರನ ಪಂದು ಏತಂದ ಅದ ತಾಯಿ ಏತ ತಿನ್ಪೆಟ್ಟು ತೂವನ ತಮಾಜ್ ಆಯ್ ದಿನಗಡೆ ಬೇಜಾರುಂಡೆ ಒಂಜಿ ಪತ್ತು ಪತ್ತು ಐದು ಐದು ಇತ್ತ ಪತ್ತೊಂದು ಏರು ಪಂಡಾರ್ ಕೈ ಹಾಕುಲೆ ಪತ್ತು ಬಂದು ಪತ್ತು ಬಂದು ಪತ್ತು ಬಂದು ಹಾಕುದು ಪತ್ತು ಬಂದಾಕಲು ಬರಡ ಅತ್ತ ತಡೆಗೆ ಅಂತಾರೆ ಮೂಲು ಬತ್ತದ ಕಡೆಸು ಪತ್ತು ಬಂದಾಕಲು ಹಾಕುದಿಲ್ಲಗೆ ಪತ್ತು ಬಂದು ಪತ್ತು ಬಂದು ಬೇಗ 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 ದತ್ತಕಾಯಿಟ್ಟು ಬತ್ತಲೆ ಬಂದು ದತ್ತಕಾಯಿಟ್ಟು ದತ್ತಕಾಯಿ ಒಂದ ಜಬ್ಜ ಕಾಣದೆ ಎಣ್ಣಿಲೆಗೆ ಓ ಕೈಯಿಂದ ಕೈ ಅವು ಪರ್ದು ತಿರ್ಗಾವು ಸರಿ ಹಾ ಸರಿ ಸರಿ ಉಂಟು ಸರಿ ಉಂಟು ಒಂಜಿ ಕಾಯಿ ತಿರಗತ್ತವು ರಕ್ಷಿತ್ ಅವೇ ಕೈ ಸೋಲಿಗೆ ಪಂದು ತಿನ್ನೋದು ತೋಲಿ ಏಳು ಸುರು ಪಂದು ತಿಂತಾರೆ ಅಲ್ಲಿ ಇನಾಮ ಅಲ್ಲಿ ಜಾಸ್ತಿ ಬಾಯಿ ಬಾಯಿ ಮೋಸ ಆಗಲಿ ಪಂದು ತಿನ್ನೋದು ಬಾಯಿ ಜನ ಬಾಯಿ ಕೈ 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 ಮಾತ್ರ ರೈ ಜೋರ ಕೈ ಕೈ ನಾನು ಚತುರ್ ಮುಖ ಪ್ರೀ ವರ್ಷ ನಾನು ಸುಧಾಕರನ ಪಂದು ಅಂಚು ಗಟ್ಟಿಗಲ್ಲ ಓ ಮೊಬೈಲ್ ಹಾಕಿದ ಕಸ ಐತಲ್ಲ ಬಂದು ಪಂದು ಏಳು ಸುರು ತಿಂತಾರೆ ಅಲ್ಲಿ ಇನಾಮ ಆಮೇಲೆ ರಕ್ಷಿತ್ ಆ ನೀವು ನಿಮ್ಮ ರೈತ ಕೊಟ್ಟಿಲ್ಲ ಅಂಚ ಅಮ್ಮ ದೇವರ ಹತ್ರ ಆ ನೀ ಮತ್ತೆ ಸುಧಾಕರನ ಈ ಎಕಡೆ ಮೂಲ ಉಂಟಲ್ಲ ಈ ಗೇಮ್ ಕಾಣಲ್ಲ ಇದಕ್ಕೆ ಬೇರೆ ಆಯ್ತು ಯಾನು ಯಾನು ಬೋತುಂಡವು ನಾನಿ ಹಾಕದೆ ರಬ್ಬರ್ ಬ್ಯಾಂಡ್ ಮಾಡೋದು ಈ ಪನ್ಪುನ ತಿನ್ನ ನೇರ್ಲ ಪನ್ಪಾಯಿನ ನನ್ನ ಪ್ರಕಾರ ಮಳೆ ರಬ್ಬರ್ ಬ್ಯಾಂಡ್ ಬಾಡ್ನೆ ಅದು ಪೇಂತೋ ಇಪ್ಪು ನಾನು ಹಾಗಪ್ಪ ಉಂಟು ಜಟ್ಟ ಗಮ್ಗೋಡ ಆಯ್ತು ಈ ಅವು ಗನ್ನ ನಂತುನಾಗೆ ಏಪಲ ಮಗಲಿಗೆ ಅಮ್ಮನ ಕೋಲಗಟ್ಟ ಸಿಕ್ಕುಂಡ ಅದೇ ಮೇಲ್ ಚಾನ್ಸ್ ಈಗ ಬಾಯಿ ಬಂಡ ಕಾಪಿ ಮೂಡಲ್ಲಿ ಏತು ಶೋಕ ಮಗನ ಚೂರು ಮಂಡೆ ತಕ್ಕಲಿಗೆ ಅಲೆ ಏತು ಕೊಂಡಕ ಏತು ಖುಷಿ ಆಪುಂಡು. ಬೇಸ ಹೆಂಗ ಐದು ಕೊಂಡಟ ನೆಟ್ಟೆ ಒಂಜಿ ಸೂಪರ್ ನೆಟ್ಟು ಬಂದು ಬಿಡ ಐಟ್ ಮೇಲ್ ತೂಲೆಗೆ ಬಾ ಬರ್ತಿಲೆಗೆ ಈ ಫಲಕ ತೀರ್ತಿದೆ ನಾವು ಬೀಳ್ತಿದೆ ಅವ ಫ್ರಿಜ್ ಇರ್ತಿದ್ದೆ ಮೂರ್ತಿಲ್ಲ ವೆಸ್ಟ್ ಇಂಡೀಸ್ ಆ ಕೌಂಟ್ ಮಲ್ಪಲೆ ಕೌಂಟ್ ಮಲ್ಪಲೆ ಸುಖಿತ ಭಾರತ ಭಾರತ ನಿಂತ ನೋಡು ಯಜಮಾನ, ನಿಂತ ನೋಡು ಯಜಮಾನ, ಯಾರೇ ಬಂದರು ಎದುರಾರೇ ನಿಂತರು ಪ್ರೀತಿ ಹಂಚುವ ಯಜಮಾನ. ಒಬ್ಬನೇ ಒಬ್ಬ ನಮಗೆಲ್ಲ ಒಬ್ಬನೇ, ಯಾರೆತ್ತ ಮಗನು ನಮಗಾಗಿ ಬಂದನೆ. ಏನು ಕೀಳು ಗೊತ್ತೇ ಇಲ್ಲ ಬಡವನು ಗೆಳೆಯಾನೆ, ಶ್ರೀಮಂತಿಕೆ ತಲೆ ಹತ್ತೇ ಇಲ್ಲ ಹತ್ತೂರ ಒಡೆಯಾನೆ. ಹೆಸರು ನಿಂದೇ ಬೆವರು, ತಾನು ಬೆಳೆದು ತನ್ನವರನ್ನು ಬೆಳೆಸು ನೇರ ನುಡಿಗೆ ಸತ್ಯದೆಡೆಗೆ ಹೆಸರೇ ಸವಾಲು. ಏಳು ಬೀಳು ಆದಿ ನಿನ್ನ ನಡೆಯೇ ಕಮಾಲು, ನಿಂತ ಯಜಮಾನ ಯಾರೇ ಬಂದರು. ಶಿವ ನಡುವೆ ಈ ಭೂಮಿಯನ್ನು ಶಿವ ಕಾಣದಂತೆ ಸೇರಿಕೊಂಡನು. ಹೆಣ್ಣಿಗೆಂದು ಅಂತ ಬಿಟ್ಟನು ನಮ್ಮ ಶಿವ ಗಂಡಿನಲ್ಲಿ ಆಸೆ ಇಟ್ಟನು, ಹೆಣ್ಣುಗೆಂದು ಅಂತ ಬಿಟ್ಟನು ನಮ್ಮ ಶಿವ ಗಂಡಿನಲ್ಲಿ ಆಸೆ ಇಟ್ಟನು. ಹೆಣ್ಣು ಗಂಡು ಮಾಯವಾದನು, ಕುಂಬಳಕಾಯಿ ಬಳ್ಳಿಯಲ್ಲಿಟ್ಟನು, ನೆಲ್ಲಿಕಾಯಿ ಮರದಲ್ಲಿಟ್ಟನು ನಮ್ಮ ಶಿವ ಕುಂಬಳಕಾಯಿ ಬಳ್ಳಿಯಲ್ಲಿಟ್ಟನು. ಹೂ ಹಣ್ಣು ಕಾಯಿ ಕೊಟ್ಟು ಜಗಳಾಡು ಬುದ್ಧಿ ಕೊಟ್ಟು ಕಾಣದಂತೆ ಶಿವ ಕಾಣದಂತೆ ನಮ್ಮ ಶಿವ ಕೈಲಾಸ ಸೇರಿಕೊಂಡನು. ಪುಚ್ಚೇಡು ಉಂಡಿಯಲ್ ಮೀನು ಮಾರೊಂದು ಬರ್ಪೇರು ಆಯ್ತಾ ಸಾಯ್ಬೇರು ಬೇಜಾರಾಕಂಡ ಪಾತೆರ್ಲೆ ಪಾತೆರ್ಲೆ ಆ ಮುರಣಿ ಇಂಚಪ್ಪಗು ಕುಂಜಿರಣ್ಣೆ ಬೊಕ್ಕ ಅವ್ರನ್ನ ಮಿಸ್ಸಸ್ ಮೋಹಿನಿನ ಆನಿವರ್ಸರಿ ಅಂಡ್ ಅದೇ ಏನ್ ತೋರ್ಸಂಡಿ ಮದ್ವೆ ಅದು ನಲ್ಪ ಇತ್ತೆ ಮುಪ್ಪ ಅಣ್ಣದದೆ ಉಲಾಯ್ಡು ಮುಪ್ಪ ಆಯ್ತಾ. ಏರ್ಬೋಡು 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 ಕೊರೆಪು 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 ಕೈ ಕೈ ತೆಗೆ ಅವು ಉಂಡಣ ಉಂಡಣ ಉಂಡಣ. ಇನಿ ನಮ್ಮ ಸಂದೀಪ್ ಪೇರು ಚಾರ್ಲಿ ನೊಟ್ಟಿಗೆ ಒಲ್ಲೇರು. ನಾನು ಮತ್ತು ಚಾರ್ಲಿ ಅಪ್ಪ. ಅದು ಕಟ್ ಮಾಡಿ, ಅದು ಕಟ್ ಮಾಡಿ. ಉಂಡಾರ ಎಂಚಾತನಿ ಒನಸು ಶೋಕಾತನ ಆರ್ ಬಾ ಬೇಜಾರ್ಲೆ ಉಂಡಿಜಾರ ಆಂಡ ಉಂಡುದಿಲ್ಲ ಬೇಜಾರ ಐತಿ ಕುಡವ ನೋಡ್ಕ ಉಂಡಾರೆ ಇದು. ನಮಗೆ ಆದರ್ಶ ಹುಡುಗೆ ಆ ಆದರ್ಶದ ಸಾಲಿಗೆ ರೋಹಿತ್ ಬುಕ್ಕ ಯಶೋಧ ದಂಪತಿಲು ಕೋಡದ ದಿನ ಆರುವಿನ ಪುಟ್ಟು ಪರ್ವ ಕೋಡದ ದಿನ ಒಂಜಿ ಅನಾಥಾಶ್ರಮದ ಪೋದು ಅಲ್ಪ 55 ಜನ ಅನಾಥರು ವೃದ್ಧರು ಪ್ರಾಯದಂಗಿನ ಕುಲು ಕೋಡದ ಅನಾಥಾಶ್ರಮ ಮೇರಮಚಲದವರೆಗೆ ಪೋದು ಮಧ್ಯಾಹ್ನ ಒಂಜಿ ಒಂಜಿ ದಿನತ್ತ ಮಧ್ಯಾಹ್ನದ ವನಸ್ಸನ್ನು ಕೊಡ್ತು ಅಕಲೊಟ್ಟಿಗೆ ಅಕಲ ವನಸ್ಸದ ಆ ಕುಶಿತ ಸಂಭ್ರಮದ ಒಟ್ಟು ನಿಜಾರ್ಥದ ಪುಟ್ಟು ಪರ್ವದ ಸಂಭ್ರಮದ ಕೋಡದ ದಿನ ಆಚರಣೆ ಮಾಡಿದರೆ ಒಂದು ಮಾತರೆಗಳ ಆದರ್ಶ ಅವಳು. ಓಡಿಪೋಯಿನಿ ಸಂದೀಪ್ ಇನ್ನಿಂತ ಕಾರ್ಯಕ್ರಮ ಬಾರಿ ಶೋಕ್ ನಿರೂಪಣೆ ಮಲ್ತು ಕೊಟ್ಟು ಆತಿ ಬಾಯ್ ಪಾತಾರ ದಾಲ ಕವರ್ಡ್ ಇಂಚ ಕಿಸೆಕ್ ಪುರ ದಾಲ ದೀಪನ ಇಜ್ಜ ಕವರ್ಡ್ ಪುರ ಎಲ್ಲ ಬಂದ ಸೀಕ್ರೆಟ್ ಅದು.